ಫ್ರೆಂಡ್ಸ್, ಇಂಚಲ್ಲರ್ ಮಾತ ಯಾನಿನಿ ಜಿಲೇಬಿ ಮೀನುದ ಪುಳಿ ಮುಂಚಿದ ರೆಸಿಪಿ ಮಲ್ತದು ತೋಜೊಂದುಲ್ಲೆ. ನೆಕ್ಸ್ಟ್ ಜಿಲೇಬಿ ಮೀನು ಬನ್ಪೇರು ನೆತ್ತ ಒಂಜಿ ಪುಳಿ ಮುಂಚಿದ ರೆಸಿಪಿ ಇನ್ನು ಮಲ್ತು ತೋಜವೆ. ಐಕ್ ಪಾಡ್ನ ಮಾತ ಸಾಮಗ್ರಿ: 3 ಚಮಚದಾತು ಕೊತ್ತಂಬರಿ ಬೀಜ, ಬೊಕ್ಕ 1/4 ಚಮಚದಾತು ಸಾಸಿಮೆ, ಬೊಕ್ಕ 1/4 ಚಮಚದಾತು ಜೀರಿಗೆ, ಬೊಕ್ಕ ಒಂಜಿ 1/4 ಚಮಚದಾತು ಓಮ, ಬೊಕ್ಕ ಒಂಜಿ 1/4 ಚಮಚದಾತು ಮೆಂತೆ, ಬೊಕ್ಕ ನೆಟ್ಟು 10-15 ಮುಂಚಿಗೆ ತನಂತೆ ಬೇಡಗಿ ಮೆಣಸು, ಬೊಕ್ಕ ಒಂಜಿ ಕಂಡೆ ಬೆಳ್ಳುಳ್ಳಿ, ಬೊಕ್ಕ ಒಂಜಿ ಚಮಚದಾತು ಕಾಳು ಮೆಣಸು, ಬೊಕ್ಕ ಒಂಜಿ 2 ತುಂಡು ಶುಂಠಿ. ಒಂಜಿ ತುಂಡು ಶುಂಠಿ ಮಸಾಲೆಗೆ ಪಾಡ್ರೆಗ್, ಬೊಕ್ಕ ಒಂಜಿ ತುಂಡು ಶುಂಠಿ ನಮ್ಮ ಮಸಾಲೆ ಮಲ್ತಾಯಿನ ಬೊಕ್ಕ ಒಗ್ಗರಣೆ ಪಾಡ್ನಾಗ ಐಕ್ ಗುದ್ದುದು ಪಾಡ್ರೆಗ್, ಬೊಕ್ಕ ಒಂದು ಮಸಾಲೆ ಮಲ್ಪರೆಗ್ ಒಂಜಿ ಕಂಡ ನೀರುಳ್ಳಿಗೆ ತಂದೆ ಇತ್ತ ಮಸಾಲೆ ಮಲ್ಪಕ ಯಾನಿತ್ತ ಕಡಾಯಿಗೆ ತಂದೆ. ಮಿಕ್ಕಿಕ್ಕ ಒಂಜಿ 2 ಚಮಚದ ತೆಂಡ ಮಾಡ್ಕ, కొంచెం కాలు తర్వాత మంచిగా పొడి, అరిసిన పొడి, ಬೆಳ್ಳುಳ್ಳಿ ಪಾಡಿ ಬೆಳ್ಳುಳ್ಳಿ ಮುಂಚೆ ಪಾಡಿ ಒಂದು 5 ಪಾಡಿನ ಐಟಮ್ ಪೂರ ತುಪ್ಪಿ ಒಂದು ಫಸ್ಟಿಗೆ ಮುಂಚೆ ತುಪ್ಪಿ ಪಾಡ್ದ ಪುಡಿ ಪಾಡ್ದು ಮಿಕ್ಸ್ ಮಾಡ್ತದೆ ಮಸಾಲೆ ಮಾಡ್ತದೆ. ಬಾರಿಂದ ಲಾಯ್ಕ್ ಹಾಕ್ತದೆ ಪುಳಿ ಮುಂಚೆ ಬೊಕ್ಕ ಖಾರ ಪಾಡ್ದು ಮಲ್ತೇರು ಪುಳಿ ಮುಂಚೆ ಮಲ್ತದ ಬಾರಿ ಶೋಕ ಇಟ್ಟಾಂಡು ಮಸಾಲೆ ರೆಡಿ ಆಂಡು ಮಸಾಲೆ ಪಾಡ್ದು ಪುಳಿ ಮುಂಚೆ ಮಲ್ತದ ಕಿತ್ತೆ ಬಿಸಿಲಿಗೆ ತಂದು 2-3 ಚಮಚದ ಎಣ್ಣೆ ಪಾಡ್ದು ಒಂಜಿ ಕಂಡೆ ನೀರುಳ್ಳಿ, ಬೊಕ್ಕ ಒಂತೆ ಕರಿಬೇವು, ಪಂಡ ಒಗ್ಗರಣೆ ಸೊಪ್ಪು, ಒಂಜಿ ಮಲ್ಲ ಕಾಯಿ ಮೆಣಸು, ಬೊಕ್ಕ ಒಂಜಿ ಟೊಮೆಟೊ, ಬೊಕ್ಕ ಶುಂಠಿ ಪಾಡ್ದು ಒಗ್ಗರಣೆ ಇದ್ದು ಕಾಯಿ ಒಗ್ಗರಣೆ. ಟೊಮೆಟೊ ಪಾಡ್ದೆ ಮಸಾಲೆ ಪಾಡಿ ಮಸಾಲೆ ಪಾಡ್ನಾಗ ಒಂತೆ ಪುಳಿ ಒಂತೆ ಪಜಂಕ ಒಂದೆ ಒಂಜಿ ಲಿಂಬೆದ ಗಾತ್ರದ ಪುಳಿಗೆ ಪಜಂಕ ಒಂದೆ ಪುಳಿ ಪಾಡೋದು ಕೇತ್ ಗೋಡ ಪುಳಿ ಪಾಡೋದು
ಮೆಕ್ಕಿದ್ದೆ ಒಂದು ಉಪ್ಪು ಪಾಡುವೆ ಪಾಡೋದಿಲ್ಲ ತೂದು ಪಾಡೋದು ಅಷ್ಟು ಅಂತ ಪಾಡು ಬೊಕ್ಕ ಚಪ್ಪಂಡ ತೂದು ಪಾಡೋದು ಪುಳಿ ಲಂಚಿನ ಉಪ್ಪು ಲಂಚಿನ ಮಸಾಲ ರೆಡಿ ಆಗಿದೆ ಮೀನು ಪಾಡ್ದ ಪುಳಿ ಮುಂಚಿ ರೆಡಿ ಆಗಿದೆ